ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಎಂಚಲ್ಲ ಮತ್ತೆಲ್ಲ ಎಂಕ್ಲೈನಿ ಒಂಜಿ ಕಡೆ ಪೋಂದಿಲ್ಲ ಬೊಕ ಮೊರನ್ ಹಿಡ್ದಿಂಚಿ ನಾನು ವ್ಲಾಗ್ ಮಲ್ತಿದ್ದೇನೆ. ವಿಷಯದ ಬಂಡ ಹುಷಾರ್ಲಿದ್ದೇನೆ ಬೊಕ ಬಿನ್ನೆರಿತ್ತೇರು ಸುಬ್ರಹ್ಮಣ್ಯ ಮತ್ತು ಪಾರ ಇತ್ತೇನೆ ಅಂಚ ಇನ್ನಿತ್ತ ವ್ಲಾಗ್ ಮಲ್ತೊಂದುಲ್ಲೆ ಎಂಕ್ಲೈತೆ ಒಂಜಿ ಕಡೆ ಕಂಬಳ ಒಂದುಂಡು ಅಂಚ ಅಡೆಗೆ ಪೋಂದುಲ್ಲ ಬಲೆ ಈತ ಎಂಕ್ಲಾಲ್ಡೆ ಪೋಂದುಲ್ಲ ಕಡ ಒಂದು ಕಲ್ಲುಗುಡ್ಡೆ ಪೋಪುನ ರೋಡು ಕಡಬಾರ್ದು ಕಲ್ಲುಗುಡ್ಡೆ ಪೋಪುನ ರೋಡ್ಡೆ ಪೋದು ಸುಮಾರು ಒಂಜಿ 13 ಕಿಲೋಮೀಟರ್ ಅಡೆ ಪಾರುಂಡಿಗೆ ಅಲ್ಪ ಒಂಜಿ ಇಲ್ಲಲ್ಲು ಆ ಒಂದು ಇಪ್ಪು ನಾವು ಕಂಬಳ ಪಂಡ ಅಕ್ಲ ವರ್ಷ ಬೇತೆ ಬೇತೆ ಫಂಕ್ಷನ್ ಮನ್ಪೆರ ಪಂಡ ಈ ಸರ್ತಿ ಅಕ್ಲ ಕಂಬಳ ದೀತಿರು ಅಂಚೆ ಎಂಕ್ಲ ಅಡೆಗೆ ಪೋಂದುಲ್ಲ ಅಲ್ಪ ಎಂಚ ಉಂಡು ತೂಕ ಬಲೆ ಎಂಕ್ಲ ಇತ್ತೆ ಅಡೆಗೆ ಎತ್ತೊಂದು ಬತ್ತ ಅವೇ ಪ್ಲೇಸ್ ಒಂದಿತ್ತು ಅಲ್ಪ ಮಿತ್ತು ಗಾಡಿ ಬುರೆಂಗ್ಲ ಉಂತದು ನಡತೊಂದು ಪೋಂದಿಲ್ಲ ಪಂಡ ಮುಲ್ಪ ಮಸ್ತ್ ಕೆಸರಾತ್ ನಂಚ ನಡತೊಂದು ಪೋಡು ಸುಮಾರು ಒಂಜಿ 10 ಕಿಲೋಮೀಟರ್ ನಡಪರ ಉಂಡುಲ ಅಯ್ಯ ಒಂಜಿ ತೋಟಡ್ದಲ್ಲ ಆಪ್ನ ಇಕ್ಕಲ ಯಾನ್ ಜತ್ತೊಂಡು ಇಂಕ್ಲ ಇತ್ತೆ ಕಂಬಳದ ಅಡೆಗೆ ಎತ್ತದ ಮುಳಿತ ಕಂಬಳ ಸ್ಟಾರ್ಟ್ ಆತ್ನಾತ ಪಂಡ ಫಸ್ಟ್ ಟ್ರಯಲ್ ಗಿಡ ತೊಂದುಲ್ಲೇರು ಜೊತೆ ಮಸ್ತ್ ತುಂಬುಲುಂಡು ಜನ ಪೂರ ಸೇರೊಂದುಲ್ಲೇರು ಇದೊಂಜಿ ಸ್ವಂತ ಇಲ್ಲಲ್ಲಿ ಕನ್ನಡ ಆಪುನಗೆ ಅವು ಈ ಸರ್ತಿ ಸ್ಟಾರ್ಟ್ ಆಯ್ನ ಮುಲ್ಪ ನಮ್ಮ ಕಲ್ಲುಗುಡ್ಡೆ ಅಲ್ಪ ಉಲಾಯಿ ಸಂತ ಮಜಲ್ ಅಂತ ನೀರು ಉಂಡು ಪ್ಲೇಸ್ ಉಂಡು ಅಲ್ಪ ಹಳ್ಳಿದಲ್ಪ ಒಂಜಿ ಹಳ್ಳಿ ಅವು ಅಲ್ಲಿ ಆಪುನ ಈ ಪ್ಲೇಸ್ಗೆ In this crazy life we live, we all need someone to hold, a friend to light the way when the world starts to unfold. ಗ್ರಾಮ ನೆತ್ತ ಸೂರ್ಯಚಂದ್ರ ಜೋಡುಕರೆ ಸ್ನೇಹಕೂಟ ಕಂಬಳಗೆ ಜಿಲ್ಲಾ ಕಾರ್ಯಕ್ರಮಗಳು ಐನಾತ್ಮಕ ಬರಡು ಒಂದು 3 ನಿಮಿಷದ ಅವಕಾಶ ಉಂಟು ಒಂದೇ ಕಾರ್ಯಕ್ರಮ ಬಗ್ಗೆ ಎದುರು ಬರ್ಲಿಕ್ಕೆ ತಿರುಗಲಿ ಎಂಕ್ಲೆ ಬಣ್ಣ ಹಾಕುದು ಎಲ್ಲೆಂಟು ಕೊಡತ್ತೆ ಯಾವ ಅತ್ಯಾವ ನಂಬರನ್ನು ಸರಿ ಬಂದಾದ ಕಂಬಳದಲ್ಲಿ ಇಷ್ಟೆಲ್ಲ ಉಂಡು ತೂಲೆ ನೆಕ್ಸ್ಟ್ ಓಲ ಕಂಬಳ ಆಪುಂಡು ತೂಕ ಬಲೆ ಜಗನ್ನಾಥ ಪೂಜಾರಿನ ಆಯದಿಂದ ಕಾಯಿತು ಪಟ್ಟಣದ ಮೈರಾಶ್ರೀ ಬೀದರ್ ಉರಂಗ ಸಾವರಮ್ಮನ ಕೃಷ್ಣ ಬಾಂಧವರನ್ನ ರಿಟರ್ನ್ ನಂಬರ್ ಕಾಂಚಾರು ಸೂರ್ಯಕಾಟ ಬಂದಿಪ್ಪನ ವಿದ್ಯಾಪುರ ತೆಕ್ಕನವರು